ಪುಲ್ಯಕಾಂಡೆ ಐದು ಧನುಷ್ಕೋಡಿ ಬಸ್ ಉಂಟು 5:15ಗೆ. ಸೊ ಬಸ್ ಇಟ್ಟು ಸೇಂದೆ ಹಂಗೆ ಟೆಂಪಲ್ ಕೂಡ ಪೋತೆ. ಬಟ್ ನಮಕ್ ಮುಲ್ತ ಇದೇ ಟೆಂಪಲ್ ಫೋರ್ ಅರ್ಥ ಪೂಜೆ ಪೂಜೆ ಇಂಚ ರೆಡಿ ಎರಡ ಪಾತ್ರೋಡು ಇಬ್ಬರ ಪಾತ್ರೋಡು ಓಲ ಅರ್ಥ ಕೈ ಮುಗಿದು ಬರೋಲಿ ಅಷ್ಟೇ. ಪೂಜೆ ಪೂರ ಅಗ್ಲ ಸ್ಟೈಲ್ ನಮಕ್ ಅರ್ಥ. 5 ಗಂಟೆಗೆ ಬಸ್ ಉಂಟು ಮಾಡಿದ್ದು 4ಕ್ಕೆ. 3 ಗಂಟೆಗೆ ಮಾರ್ಕೆಟ್ ಸೈಡ್ ಬಸ್ ಎರಡಕ್ಕೆ ಅಲ್ಲ. ಹಾ, ಒಂದು ಬಸ್ ವೇಟ್ ವೇಟ್ ಮಾಡ್ಕೊ ಐಟ ವೇಟ್ ಮಾಡ್ಬೇಕು. ಗಂಟೆ ಆಚಾರ ಒಂಜಿ ಒಂಜಿ ಬಸ್ ನಂಬೋಡು ದೇವತ ರಿಕ್ಷಾದಾಯಿಗೆಲ್ಲ ರಿಕ್ಷಾದಾಯ ಮಾತ್ರ ಒರ್ರಿ ಪಂಡೆದು 7 ಗಂಟೆ ಕೂಡ ಬಸ್ ಇತ್ತು. ಗಂಚೆನೆ ರಿಕ್ಷಾದಲ್ಲಿ ಕೂಡ ಮಂದಿ ರೋಡ್ ಸ್ಟೇಜ್ ಗಂಚೆ ಬಸ್ ಇದ್ದಿಲ್ಲ ಬಂತು ಪಂಡ ಹಾಕ್ಲಿಕ್ಕೆ ಯಾನ್ ಅಂಚೆ ಬಸ್ 7 ಗಂಟೆಗೆ ಉಂಟು. ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ ಇದು ಸತ್ಯ. ಎಂಟ್ರೆನ್ಸ್ ನೆಕ್ಸ್ಟ್ ಗೇಟ್ ಎಂಟ್ರೆನ್ಸ್ ಹೀಗೆ ಮೂಜಿ ನಾಲ್ ಎಂಟ್ರೆನ್ಸ್ ಉಂಟು. ಮೇಬಿ ಮೂಜಿ ಅಂತ ಉಂಟು, ಮೂಜಿ ತೂತಾನೆ ನಾಲುಂಟು. ಈ ಧನುಷ್ಕೋಡಿದ ಬಸ್ ಬರೋದು ಅಕ್ಕ ಪೂರ ಬರೋದು. ಧನುಷ್ಕೋಡಿದ ಬಸ್ ಇತ್ತು. ಒಂದು ನಡ್ಕ ಒಂದು ಫೋನ್ ಇಲ್ಲ ಬರಕು. कितना बजे से बस है? 5 बजे से आता था क्या? अरे, मैं उधर खड़ा था, उधर आदमी बोल रहे थे। अच्छा, मैं 5 बजे उठ के बाहर आया था। वो लोग बोल रहे हैं बस है, बस है। मैं उधर ही खड़ा था। 7 बज रहे हैं। हाँ, 6 बजे से है ना? अब तो 7 बज रहे। 6:30 है। Thank you. ತೋಲೆ ಜನಕ್ಲು ಪಾತರ ಗೊತ್ತುಂಡು. ಆಂಡ್ಲೊಂಜಿ ಮಂಗೆ ಮನ್ಪುನ ತಬು ಮೂಲೆ ಬರ್ಪುಂಡು, ಮೂಲೆ ಬರ್ಪುಂಡು, ಮೂಲೆ. 5 ಗಂಟೆಗೆ ಅಕಡೆ ಬಿದ್ದೆ ಮರಲದೆ ಇದ್ರದ್ದು ಧನುಷ್ ಕೋಡಿ ತಿರುಗುದು ಬಿರಾಗ್ತದೆ ನಾನು. ಅಯ್ಯೋ, ಅರೆ ಮಂಗ ಬದುಕಾರ. Living life every day, late at night, not okay. All I want, and I pray, all I need are some better days. Fuck me, I'm looking in the mirror, so foggy, but I've never seen clearer. I don't really think anyone can save me, and honestly, I'm not really sure I want saving. ಎತ್ತ್ಯಾನು ಧನುಷ್ಕೋಡಿ. Worst enemy. There's no ಪೂರ ಸುತ್ತಲ ಸಮುದ್ರ, ಸಮುದ್ರ, ಸಮುದ್ರ. ಒಂಚಿ ತೂಂಡಲ better me. I don't think that my head is on straight. There's Got a some feeling mosque. I'm gonna go and get an X-ray. What's wrong with me? Rama Setu ನೀರಿಡುಂಡು ತೋಚಿ. Better days. I could walk, see, hear, I should ದುಡ್ಡು ಕಟ್ಟಿ ಪೈನಾಪಿಲ್ ಗ್ರೀನ್ ಒಂದು ಎಂಡ್ ಪಾಯಿಂಟ್. ಅವರು ಅವಳು ಟವರ್ ಅಡೆ ಮುಟ್ಟ ನಡೆದು ಪೋಟು 4 ಕಿಲೋಮೀಟರ್ ಉಂಡಿಗೆ ಪೈ ನಡಪು ಒಂಜಿ ತೆಕ್ಕರ್ ತಂದೆ ಇನ್ನು ಒಂದು ಪೋಯ್ ನೋಡಿ ಮುಟ್ಟ ಇಂದು ಇಂಚಿದು ಕೆರೆ ಬರ್ಪು ಇನ್ನು ಮಹಾಸಾಗರ, ಅರಬ್ಬಿ ಸಮುದ್ರದ ಇಂಚಿ ಬೇ ಆಫ್ ಬೆಂಗಾಲ್ ನೆಟ್ ನೀರು ಪೂರ. ಅದೊಂದು ಪೇರು ಅಲೆ ಬರ್ಪು ಅಲೆ. ತುಳು ಈ ಸೈಡ್ ಅಲೆ ಬರ್ಪುಜಿ, ಲೆಫ್ಟ್ ಸೈಡ್ ಮಾತ್ರ ಬರ್ಪು. നടന്നു ಒಂದು ಎದ್ದು ದೂರ ಬರ್ತದೆ. ಜಾಲಿ ಆಗ್ತದೆ. ಸ್ಟ್ರೈಟ್ ರೋಡು ಆರಾಮಾಗಿ ಓಕೆ ರೋಡೆ. ವಾವ್. ಮುಂದೊಂಜಿ ಏತ್ ಶಾಂತ ರೀತಿ ಅವೇ. ಮುಂದೇನು ಅಬತ್ತರ ದೀಪುಂಡು ಓಪೆಂದ ಅಬತ್ತರ ದೀಪು ಮನಿ. ತುಲೆ ಏತು ದೂರ ಉಂಡು ತುಲೆ ನಡ್ತೋದು ಬರ್ತದೆ ಸೀದಾ. ತುಲೆ ರಡ್ಡ್ ಸೈಡ್ಲ ತುಲೆ ರೈಟ್ ಸೈಡ್ ಒಂಜಿ ಚೂರು ಅಳೆ ಬರ್ಪುಜಿ ತುಲೆ ಲೆಫ್ಟ್ ಸೈಡ್ ತುಲೆ ಏತ್ ಅಲೆ ಖುಷಿ ಒಂದುಂಡು ದೊಂಬುಂಡು ಆಂಡಲ ದೊಂಬು ಇತ್ತಿನಲ್ಲ ಅಡತೊಂದು ಪರ ಬಾರಿ ಮಜಾ ಆವೊಂದು ಮಜಾ ದಾಗ್ ಆವೊಂದುಂಡು ಗೊತ್ತಿಜಿ ಮಾತ್ರ ನಡಪುಗಂದ ಆವೊಂದುಂಡು ರಾಂದೊಕ್ಕ ನಡತು ನಡತು ಇತ್ತ ನಡಪುನ ಉಂಡು ಆತೊಂಜಿ ಕ್ಯಾರ ಒಂದಿಜ್ಜಿ ಇಲ್ಲಡಿಪ್ಪುನಂಡ 100 ಮೀಟರ್ ಹೊರ ಬೈಕ್ ಓಡಿದೆ ಮೂರು ನಾಲ್ಕು ನಾಲ್ಕು ಕಿಲೋಮೀಟರ್ ನಡತ್ತೆ ದೇವಾ. ಅದೇ ಒಂದು ರೋಮನ್ ಕ್ಯಾಥೋಲಿಕ್ ಚರ್ಚ್ ದಾಂದು ಡೆಮೊಲಿಷ್ ಆದ ಗೊತ್ತಿಜ್ಜಿ ಒಂದು ಚರ್ಚ್ ಉಂಡು ಅಶೋಕ್ ಕಡದಿರು. ಸಾಕತ್ತು ಪ್ಲೇಸ್ ಕಲ್ಲು ತುಲೆ ಮೇ ಬಿ ರಾಮಸೇತು ಯೂಸ್ ಮಂತನಂಚಿನ ಕಲ್ಲು ಕೂಡ ಅವು ಮೀನ್ದುನಿಗೆ ಇಂಚಿನ ಕಲ್ಲು ಗೋಲೆ ಗೋಲೆ ಒಟ್ಟೊಟ್ಟೆಗಲ್ಲು ಪನ್ಪೆರಂಚ ಉಂದು ಪೂರ ಸ್ಟ್ರೀಟ್ ಉಂಡು ಬ್ಯಾಕ್ ಸೈಡ್ ಉಂಡು ರೋಮನ್ ಕ್ಯಾಥೋಲಿಕ್ ಚರ್ಚ್ ಮೂಲು ಎದ್ದಿರು ಪೋಂಡ ಮೂಲು ಬೀಚ್ ಅಮೇಝಿಂಗ್. ಅವ್ಲೊಂಜಿ ಅವ್ಲೊಂಜಿ ಬಿಲ್ಡಿಂಗ್ ಉಂಟು ಓಲೆ ಅಲ್ಪ ತೋಜಿ ಅದಾದ ಬಿಲ್ಡಿಂಗ್ ಗೊತ್ತಿಜ್ಜಿ ಮಾತ್ರ ಕೇನೊಡ್ಚಿ ಅಂಡ ಅವು ಅಂತೂ ಗೊತ್ತಿಜ್ಜಿ ಉಂದು ರಾಮನಿಕ್ ರೋಮನ್ ಕ್ಯಾಥೋಲಿಕ್ ಚರ್ಚ್ ಉಂದು ದಾಯೆ ಬೂರ್ದುಂಡು ತೂಕ ಎರಡಲ್ಲಿ ಕೇಂದ್ರ ತೆರಿಯೊಂಡ್ರ ಆಪುನ ತೂಕ ಬೋರ್ದುನು ಮಗರ್ದನೆ ಮಗರ್ದನ ಮಗತದಾನ ಗೊತ್ತಿಜ್ಜಿ. ಸ್ಟ್ರೀಟ್ ತುಲೆ ಮಲ್ಲ ಮೀನು ಉಂಟು ಬಾರಿ ಮಲ್ಲ ಮೀನು ತಿಮಿಂಗಿಲ ಮೂಲೊಂಜಿ ಒಂದು ಬೇತೆ ತಿಮಿಂಗಿಲ ಅಂಚಿಲ ಅಂಗಡಿ ಉಂಟು. ಮುಟ್ಪಾಡ್ದು ಧನುಷ್ಕೋಡಿ ಸ್ಟಾರ್ಟ್ ನೆಟ್ಟ ಫುಲ್ ಈ ಧನುಷ್ಕೋಡಿ ಫುಲ್ ಲೊಕೇಶನ್ ಶಂಕ ಮತ್ತು ಬೋಡಿಸಿನ ತಿಕ್ಕೊಂಡು ಬೊಕ್ಕ ಮೀನು ತಿಕ್ಕುಂಡು ಫ್ರೈಡ್ ಮೀನು ಸಕ್ಕತ್ ಮೀನು ತಿಂತುಕ. ವಾ ವಾವ್ ನಮ್ಮನೆ ನಮ್ಮನೆದ ಪೂರ ಉಂಡು ಪೂರ ಮೀನು ಇಪ್ಪುನು ವೇಟಂಗ್ ಒಂಜಿ ಪೋತೀನಿ ಗಮ್ಮತ್ತೆ. ವಾವ್ ಈ ತವಡ ಫ್ರೈ ಒಂದು ಬರ್ಬೇಕು ಅಬ್ಬಾ ಮೀನು ನಮೂನೆ ಮುಂದುಂಡು. भाई फ्राई फ्राई. नहीं, समुंदर से आप ही लेके जाते हैं? समुद्र पिस्ता. हाँ ಅಲ್ಲ ಇವ್ರು ಪೋರಾರ ಇಲ್ಲ? ಬ್ರದರ್ ಬ್ರದರ್. ಬ್ರದರ್ ಪೋರಾರು ನನ್ನೇ ಪೋಪುನಾಗೆ ತುಕ್ಕ ಸ್ವಲ್ಪ ಮೀನು ಪಂಡದು ಬತ್ತೆ ತೂಕ ನೆಟ್ ಇಂಚು ಒಲ್ಲ ದಾದನ ಬೇತ ಮೀನು ತಿಕ್ಕೊಡ ತುಕ್ಕ ಅವು ದಾದನ ಮೀನು ಪೂರ ಪೊಡ್ಚಿ ಪೊಡ್ಚಿ ದಾದ ಒಂಜಿ ಶೋಕ್ ತೋಚೆ ತಿಂಡ್ರಲ್ಲ ಶೋಕು ತೋಜಿ ಉಂಟ ಪೂರ ಮೀನು ಮೀನು ಮಾರಿನಕ್ಕೆ ಮೀನು ಫ್ರೈ ಮೂಲಿಕೆ ಎರಡು ನಿಮಿಷ. क्या मछली है? मछली कौन सा है? ಮೀನು ಓಹೋ तो बड़ा छोटा छोटा वाला नहीं है? छोटा नहीं नहीं. नहीं, वही है। नाम क्या है इसका मच्छी का? बड़ा कितना है? ನಾಲ್ಪದು 40. है ना? ರೂಪಾಯಿಗೆ ಬೇಡ. औला 40 रुपये। छोटा छोटा नहीं है ना? छोटा नहीं है, बड़ा साइज में। ಅವಲಂಜಿ ಅವಲಂಜಿ ಟೆಂಪಲ್ ಉಂಟು. ಟೆಂಪಲ್ ಲೆಕ್ಕ ತೋಜಿನ ಅಡು ಗೊತ್ತಿಚ್ಚಿ. I don't know. ಅಡ್ಚಲ್ ಮುನಾಯ್ 6 ಕಿಲೋಮೀಟ್ರ್. ಯಾನ್ ನಡತೊಂದು ಬರ್ತದೆ. ಒಂಜಿ 4 ಕಿಲೋಮೀಟ್ರ್ ಬರ್ತದೆ, 4.5 ಕಿಲೋಮೀಟ್ರ್ ಬರ್ತದೆ. ಬೊಕ್ಕ ಒಂಜಿ 1.5 ಕಿಲೋಮೀಟ್ರ್ ಇರ್ತದೆ ಪಕ್ಕ. ಸಾಕಾಣಕ್ಕೆ ನಡ್ತೊಂದು ಬರ. ಅಲ್ಪ ಒಂಜಿ ಬೈಕ್ ದಾರೆ, ಬೈಕ್ ದಾರೆ ಅದು ಬೈಕ್ ಬತ್ತೆ. ಮೂಲೊಂಜಿ ಓಪನ್ ಆತುಂಡು. ಕೇನಿಗ ಏನು ತುಕ್ಕ. क्या मछली है, दिखाओ. पंजरा. कितना है वो? 200. 200? अरे यार. रेट. ये क्या है? 12 piece ₹100. 12 piece. 12 piece 100. Biscuit ₹100, 3 piece 100. उतना खाएंगे कैसे? खाएंगे कैसे? हाँ। 100 रुपए का नहीं. फ्राई पनीर फ्राई. एक ही मिलेगा, एक ही? वन. कितना? 50. 50? इतना बड़ा नहीं चाहिए, छोटा सा चाहिए. छोटा. हाँ, हाँ, वो चाहिए, वो बस है. अच्छा रहेगा ना? 20. 20, हाँ. ओके. हाँ, ओके. मच्छी नहीं, उधर एक बोल के आया. ನಂಡು ನಂಡುಗೆ ನಂಡು ಪಂಡ ಅಂದು ಏನ ಡೆಂಜಿ जाता हूँ मुझे. हाँ, कौन पे, कौन पे, कौन पे तेरा दोगे? जेसीबी दोगे मुझे? हाँ? दोगे? என்ன பேரு? பேரு? Old police station, railway station ಪೂರ ಮೂಲೆ. ಬಿಲ್ಡಿಂಗ್ ಮಸ್ತ್ ಇಲ್ಲ. ಪೊಲೀಸ್ ಸ್ಟೇಷನ್ ಇತ್ತು. ಪೂರ ದಾರಿ ಸಿಮೆಂಟ್ ಪೂರ. ಡೆಂಜಿ ತಿನ್ನೋದಿಲ್ಲ. ಟೇಸ್ಟ್ ಉಂಟು. ಅವರು ಒಂಜಿ ಡೆಂಜಿ ತಿಂದ ಅಂಗಡಿ ಮರ ತಗೊಂಡು ಸ್ವಲ್ಪ ಅಂತ ಓಕೆ. ಅಬೆಂಡೆಡ್ ಸಿಟಿ ಉಂಟು, ಓಲ್ಡ್ ಸಿಟಿ. ಪಾರ್ಶ ಹೋಗ್ತದೆ ರೆಡಿ ಆವೊಂದುಂಡು. ಹೊಸತ್ತು ಮೀನು ಬರ್ತೀನಿ. ಓ, ನೆಟ್ಟೆಡ್ಡೆ ಮೀನು ಅದು ಬೇಡ. ವಾ, ನಾನೊಂದು ಮೀನು ದೆತ್ತೊಂಡೆ, ಬೆಲ್ಲ ಮೀನಿಗೆ, ಬೆಲ್ಲ ಮೀನು. ತಿಮಿಂಗಿಲ ಉಂಟು. ಅದೇನು ರಡ್ಡ್ ಇಲ್ಲಿ ಮೀನು ದೆತ್ತೆ. ಮತ್ತು ಇಲ್ಲಿಗೆ ಒಂದು ಮತ್ತೆ ಗೊತ್ತಿಲ್ಲ. ಪೂಜೆ ಅಡಿಗೆ ಬಂದೇರು ಪುನಸ್ಪುರ ಉಂಡು. ನಮ್ಮ ಮೀನು ಮಾತ್ರ ಬಟ್ ಬಂಗಡೆ ಊಟ ಇದಕ್ಕೆ, ಬಂಗಡೆ ಊಟ ಗೋಡಿತ್ತೆ ಹೆಚ್ಚಿಗೆ ಫ್ರೈ. ಟೇಸ್ಟ್ ಉಂಡು, ಟೇಸ್ಟ್ ಎಡ್ಡೆ ಇತ್ತು. ಹೆಚ್ಚು ಉಂಡು ಮಾತ್ರ. ಇನ್ನೆಟ್ಟು ಉಂಟು. ನಂಚೂರು ಚಪ್ಪೆ ನೆಟ್ಟು ಎಲ್ಯ ಮೀನು ಇಟ್ಟು. ಬಿ ಟಿ ಎಮ್ ಲೇಔಟ್ ಅಲ್ವಾ? ನಡ್ದು ಪೋಂದಿಲ್ಲ. ನನ್ನ ಫ್ರೆಂಡ್ ಬರ್ಕೊಂಡು ಮದರ್ ಇಟ್ಟು ಕೂಡ ಬಸ್ಸಿಟ್ಟು ಬರ್ತೆ. ನೈಟ್ ನೈಟ್ ಬಾರಿ ಲಾಸ್ ಆಗ. ಒಟ್ರಾಸುಲ ಒಂತೆ ಒಟ್ರಾಸುಲ ದಾದ ಅನ್ಕೊಂಡು ಆ ಹುಡುಗ ಇತ್ತಿನ ಎಂಚಿನ ಅಂತನಲ್ಲ ಆ ಖರ್ಚು ದಾದ ಅನ್ಪಲ್ಲ. ಸೊ ತೂಗ ತಿಕ್ಕಿಗ ಊರುಡು ಬರ್ತದೆ, ಬ್ಯಾಂಗ್ಳೂರು ಬರ್ತದೆ. ಒಂಜಿ ಮಲ್ಲ ಆಫರ್ ತಿಕ್ಕುತ್ತೆ. ಚಿಕ್ಕ ಜ್ಯೂಸ್ ಬೇರೆ ಹೆಚ್ಚ ಕೊಡ್ತದೆ. ಫುಲ್ ತೋರ ಯಾರು ಎಲ್ಲ ಟ್ರೈನ್ ಬಿದ್ದಾಡುದಿಲ್ಲ. ಸೊ ಇನ್ನು ಮುಕ್ಕಲ ರೂಮ್ ಬರ್ತಿದ್ದೆ ನೇರ ಇತ್ತೆ ಪೂರ ಮುಗ್ಗಿದ್ದು ಇತ್ತೆ ಬರೋದಿಲ್ಲ. ಯಾರು ಪಿದಾಡ್ರ ಬರೋದಿಲ್ಲ. ಮಲ್ಲೆಜ್ಜಿ, ಒಂಜಿ ಚಿಕ್ಕ ಜ್ಯೂಸ್ ಕೊರಿಯ. Thank you.